ಹಲೋ ಫ್ರೆಂಡ್ಸ್, ಇನ್ನು ನಮ್ಮ ಗೀತೆ ಕಿಚನ್ಡ್ ಕಪ್ಪಲ್ ರೊಟ್ಟಿ ಇಂಚ ಮನ್ಪುನು ತೋಜೊಂದುಲ್ಲೆ ಮೂಲೊಂಜಿ ಆಜಿ ಗಂಟೆ ಬೊಲಂತೆರಿನ ಬುದುಲೆರ ಪಾಡ್ದಿತ್ತೆ ಅವನಿತ್ತು ದಿಕ್ಕದು ಕಂತದು ಗ್ರೈಂಡರ್ಡೆ ನೈಸ್ ಅದು ಕಡೆನಾಗಂತೂ ಉಪ್ಪುಲ ಪಾಡ್ದೆ ಅನ್ನಕ್ಕೆ ಇತ್ತೆ ಮೂಲೊಂಜಿ ಕರ್ಬದ ಕಾವಲಿನ ಗ್ಯಾಸ್ ತಮ್ಮಿತ್ತು ದೀತೆ ಅವಕ್ಕೆ ಒಂಚೂರು ನೀರು ಪಾಡ್ದು ಒಂಚೂರು ಕಾಟನ್ ಕುಂಟುಡು ಒಚ್ಚುಡು ನಮ್ಮದಲ್ಲಿ ಎಣ್ಣೆ ಪಾಡುಜ ನೆಕ್ಕ ಕುಡ್ಲಾಡು ಮಲ್ಪೆರೆ ಐಕಂದೆ ಮನ್ನದ ಓಡು ತಿಕ್ಕೊಂಡು ನಮ್ಮಡವು ಇಜ್ಜಿ ಐಕೋಸ್ಕರ ಕರ್ಬದ ಕಾವಲಿನ ಯೂಸ್ ಮಂತೊಂದುಲ್ಲ. ದ್ವೆನಿಕ್ಲು ಏದು ತೆಲುಪುಲ ಬೋಡಣ್ಣ ಮನ್ಪುಲೆ ಕಡೆದ ಅಪ್ಪಗನೆ ಮನ್ಪುಂಡು ಅಲ್ಲವೇನು ಬಂದವನು ದಿವ್ವೋಡು ಉಂದಾಲ ಇಜ್ಜಿ ಏಪಲ ನೀರು ದೋಸೆ ತಿಂದು ಬೇಜಾರನಾಗ ಅಪರೂಪಕರ ಒಂದು ಕೋಡ್ದಾಜ್ಪು ಮೀನ್ದಾಜ್ಪು ಉಪ್ಪುನಾಗ ಈ ಕಪ್ಪಲ್ ರೊಟ್ಟಿ ಮಂತಂಡ ಭಾರಿ ಶೋಕು ಹಾಪುಂಡು. ಏರಂಡಲ ಪೊಸತ್ತು ನಮ್ಮ ಗೀತಾ ಕಿಚನ್ ತೂಪುನಂಡ ಈ ಚಾನಲ್ನ ಸಬ್ಸ್ಕ್ರೈಬ್ ಅಂತೊನ್ಲಿ ಬೆಲ್ ಐಕಾನ್ ಆಲ್ ಸೆಟ್ ಮಲ್ತಾಡ ನಮ್ಮ ಮಲ್ತಿನ ವಿಡಿಯೋ ನಿಕ್ಲೆ ಬರ್ಕೊಂಡು ನಿಕ್ಲು ವಿಡಿಯೋಡು ತೋಂದುಲ್ಲ ಏತು ಶೋಕುಲ ಕೊಂದುಂಡು ನಮ್ಮ ನಾನ್ ಸ್ಟಿಕ್ಲ ಅತ್ತವು ಕರ್ಬದ ಕಾವಲಿ ಬೊಕ್ಕ ಎಣ್ಣೆಲ ಪಾಡ್ದಿಜ ಆರೋಗ್ಯಗ್ಲು ಎಡ್ಡೆನೆ ಎಣ್ಣೆ ಪಾಡಂದು ತಿನ್ಪುನ್ಲ. ಏರೆ ಗಂಡಲ ಗೀತಾ ಕಿಚನ್ ಬರ್ಪುನ ಅಡಿಗೆ ಹೆಲ್ಪ್ ಆತಂದಂಡ ಆ ಚಾನಲ್ನ ಸಬ್ಸ್ಕ್ರೈಬ್ ಅಂತ ಲೈಕ್ ಮಂತ ಆಯ್ನಾತ ಶೇರ್ ಮನ್ಪುಲೆ ಅವನಿಕ್ಲಿಗೆ ಏತು ತೆಲುಪುಲ ಬೋಡಣ್ಣ ಮೈಪೊಲಿ ಅಂಡ ನಮಕ್ ಬಂದ ಕಡೆನಾಗ ನೀರು ದೋಸೆದಾತು ನೀರು ಕಡೆ ಇರಬಲ್ಲಿ ಒಂತೆ ಗಟ್ಟಿ ಎಪ್ಪುಡು ಬಂದ ಬೊಕ ಬೇಗಲ ಆಪುಂಡು. ನೆಕ್ ಮೀನ್ದ ಕಚ್ಪು ಕೋರ್ದ ಕಚ್ಪು ಬೆಸ್ಟ್ ಕಾಂಬಿನೇಷನ್. ಕೆಲವೇದು ಈ ಕಪ್ಪಲ್ ರೊಟ್ಟಿ ಮನ್ಪುನಾಗ ಅರಿತೊಟ್ಟಿಗೆ ಅಂತೆ ನುಪ್ಪುಲ ಪಾಡ್ದು ಕಡೆಪೇರು ನಮ್ಮದಾಲ ಪಾಡ್ದಿಜ ಯಾನು ಈ ರೊಟ್ಟಿಗೋಸ್ಕರ ಕೋಡ್ದಾಶ್ ಮಂತಿತ್ತೆ ನಿಕ್ಲು ಮೀನ್ದ ಕಚ್ಪಿತ್ತನಲ್ಲಿ ನಡಪುಂಡು ತುಯ್ಯರತ್ತೆ ಎಂಚಾನು ಕಪ್ಪಲ್ ರೊಟ್ಟಿ ಮಂತೆ ಅಂದು ಈ ವಿಡಿಯೋ ನಿಕ್ಲು ತುಯ್ನೇಕು ನಿಕ್ಲಿಗೆ ಮಸ್ತ್ ಧನ್ಯವಾದಲು. ಅಂಚೆನೆ ಈ ವಿಡಿಯೋಗೊಂಜಿ ಲೈಕ್ ಕೊರಿಯರ ಮಾತ್ರ ಮದ ಪೊಚ್ಚಿ.